ಕಾಲೊಗು ತಕ್ಕ ಕೋಲನ, ಕೋಲೊಗು ತಕ್ಕ ಕಾಲನ. ಮಡಸ್ಥಾನ ಕಡ್ತೊರ್ಲೆ ಗುತ್ತಿನಾರೆ ಒಂಜಿ ಗುತ್ತು, ರಡ್ಡು ಗುತ್ತು, ಪತ್ತು ಪದ್ನಾಜಿ ಗುತ್ತುನು ಲೆತ್ತು ಕೊಂಡಾಡಿಯ ಬಂದು ಆವೇಶ ಆಯ್ನ ದೈವದ ಬಾಯಿಡು ಸುರೂಕು ಬರ್ಪಿ ಪಾತೆರದ ಲೆಕ್ಕನೆ ನಮ್ಮ ಹಿರಿಯರ್ನಕುಲು ಜೀವನ ಮಲ್ತೊಂದಿತ್ತೆರ್. ಮೂಲು ಮಡಸ್ಥಾನ ಪಂಡ ಅರಸು ಮನೆತನ, ಗುತ್ತಿನಾರೆ ಪಂಡ ಕಂದಾಯ ವಸೂಲಿ ಮಲ್ತು ಕೊರ್ಪಿನ ಮನೆತನ. ಮೊಗಲ್ನ ಮಧ್ಯಡು ಪೋಲೆ ಪಂಡ ಪೋವೊಂದು, ಕುಲ್ಲುಲೆ ಪಂಡ ಕುಲ್ಲೊಂದು, ಗೇಣಿಗೆ ಬೇನೊಂದಿತ್ತಿನ ಬಡವೆರು, ಮೆಗ್ಗೆ ಪಲೆಯೆ, ತಗೆ ತಂಗಾಡಿ, ತಮ್ಮಲೆ ಅರ್ವದೆ, ಅಪ್ಪೆ ಜೋಕುಲ್ ಪನ್ಪಿನ ಅವಿಭಕ್ತ ಕುಟುಂಬ. ಮುಳಿ ಬೈತ ಮಾಡು, ಮಡಲ ತಟ್ಟಿದ ಬಾಕಿಲ್, ತಲಕಟ್ಟು ದಾಂತಿನ ಅರ್ಧಂಬರ್ಧ ಗಿಡಿಕೆದ ಇಲ್ಲಡು, ಅಂಬಿ ಪೂಜಿನ ನೆಲಟ್ ಮೊಕಲ್ನ ಜೀವನ. ವಿದ್ಯಾಭ್ಯಾಸ ದಾಂತೆ ಎಲ್ಲಿ ಪೋದು ಮಲ್ಲೆ ಅವನಿತ್ತೇರು. ಇಂಚೆ ಇಪ್ಪನಗ ಮೊಕಲ್ನ ಮಧ್ಯಡು ನಂಬಿನಗಲಿಗೆ ಇಂಬು ಸತ್ಯನು ಗೆಂದದ್ ಕೊರ್ದು ನಿಸ್ವಾರ್ಥ ಬದುಕು ಸಹಾಯ ಕೊರ್ಪಿನ ಮಲ್ಲ ಮಲ್ಲ ಪುದರ್ದ ಧರ್ಮ ದೇವತೆಲು. ಈ ದೈವಲೆಗ್ ಇತ್ತದ ಲೆಕ್ಕ ಮನೆ ಮಂಚಾವು ಇತ್ತಜಿ. ಬೈತ ಬಲ್ಲಡು ನೇಲ್ಪ ಪಾರ್ದ್ ಅಂಗ ಆಯದಾಂತಿನ ತುಂಡು ಪಲೈಡ್ ದೈವಲೆನ ಪುದಾರ್ಲೆನ ನೆಂಪು ದೀವೊಂದು ಆರಾಧನೆ ಮಲ್ತೊಂದು ಬತ್ತೇರು. ಅಪಗದ ನೇಮದ ಕರ್ಮೊಟ್ಲ ಬಾರಿ ವ್ಯತ್ಯಾಸ ಇತ್ತನೆ. ಕರೆಂಟ್ದ ಬೊಲ್ಪು, ಮೈಕ್ದ ಅಬ್ಬರ ಓವುಲ ಇತ್ತಜಿ. ಜೀಟಿಗೆದ ಬೊಲ್ಪುದ ನಡುಟು ಮೋನೆಗ್ ಅರದಲ ಪಾರ್ದ್ ಬೆದುರು ಪಾಲೆದ ಸಿರಿಟ್ ಮಲ್ತಿನ ಅಣಿ ಕಟ್ಟೊಂದು ತೆಂಬರೆದ ಸೊರಕು ದೈವ ಲಕ್ಕೊಂದು ಬರ್ಪಿನ ತೂಂಡ ಮೈ ಜುಮ್ಮ ಆವೊಂದಿತ್ತುಂಡು. ತುಳು ಭಾಷೆಡ್ ನೇಮ ಪಂಡ ನಿಯಮ ಪಂದಲ ಆಪುಂಡು. ಅಪಗದ ನೇಮ ನಿಯಮ ಪ್ರಕಾರನೇ ಆವೊಂದಿತ್ತುಂಡು. ಒಂಜಿ ಕಾಲುಡು ಈಶ್ವರ ದೇವರು ದೇವಗಣಕಲ್ನ ಒಟ್ಟುಗು ನಲ್ಪನಗ ಭೂತ ನರ್ತಕಿಯರ್ಲ ಒಟ್ಟುಗು ನಲ್ತೆರಿಗೆ. ಉಂದೆನ ತೂದು ಸಂತೋಷ ಪಡೆಯಿನ ದೇವೆರ್ ತನ್ನ ಬೆಗರ ಮೈತ ಮಣ್ಣಿನ ತಿಕ್ಕದು ಕೊರ್ದು ಉಂದೆಟ್ಟು ಡಮರ್ ಮಲ್ತದ ಭೂಲೋಕೊಡು ದೈವ ಗಣಕಲಿನ ನಲ್ಪಲೇ ಪಂಡೆರಿಗೆ. ಇಂಚ ತುಳುನಾಡ್ದ ದೈವರ್ನ ಸೇವೆ ಸುರು ಆಂಡ್ ಪನ್ಪುನ ಕತೆಲ ಉಂಡು. ತೆಂಬರೆಗ್ ಆತ್ ಮಹತ್ವ ಉಂಡು. ತೆಂಬರೆ ಬೊಟ್ಟು ದೈವದ ಬೀರಲೆಪ್ಪುನು, ದೈವ ಆವೇಶ ಆದ್ ಬರ್ಪುನು. ಉಂದೆನ ತೂಪಿನ ಕಣ್ಣು, ಕೇನುನ ಕೆಬಿಕ್ ಮೇಯ್ ಸಿಂಗೇರ್ದ್ ಮನಸ್ಸು ಉಲ್ಲಾಸ ಆವೊಂದಿತ್ತುಂಡು. ಮರಸ್ಥಾನದ ಮಟ್ಟೆಲ್ಡ್, ಗುತ್ತುದ ಬಾಮಡ್ ಪಿರಾಕದ ನಮ್ಮ ಈ ಸಂಸ್ಕೃತಿ ಸಾರ ವರ್ಷಡ್ಲಾ ಮಿಕ್ಕದ ನಡತೊಂದು ಬರ್ತುಂಡು. ಕಾಡ ತಪ್ಪು ತೋಡ ನೀರು ಪರ್ದು 100 ವರ್ಷಗಳ ಮಿಕ್ಕದ ಬದುಕುದು ರೋಗ ರುಜಿನ ಬತ್ತಂಡ ದೈವಡನೆ ಪರಿಹಾರ ಮಲ್ಪೊಂದು ಬತ್ತಿನ ಹಿರಿಯರ್ನ ಈ ಸಂಸ್ಕಾರ ಇತ್ತ ಒಡೆ ಬತ್ತಿ ಎತ್ತಂಡು. ಸುಮಾರು 35 ವರ್ಷ ಪಿರೋಡ್ ಬತ್ತಿ ಸರ್ಕಾರದ ಒಕ್ಕೆಲ್ ಮಸೂದ ಕಾನೂನು ದಸರಾ ಬೆನೊಂದಿತ್ತಿನ ಜಾಗ ಒಕ್ಕೆಲ್ದಾಗ. ಅಪಗ ಮಡಸ್ಥಾನ ಜಾರಂಡು, ಗುತ್ತು ಗಿರಿಂಡು, ಮಡಲ್ದ ಗಿಡಿಕೆ ಪೋಂಡು, ಒಡಿಲ್ದ ಇಲ್ಲ ಆಂಡ್, ಭೂತದ ತುಂಡು ಫಲಾಯಿ ಪೋದು ಹೊಸ ಮನೆ ಮಂಚವಾಂಡ್. ನಮ್ಮ ಜವನೇರು ಊರು ಬುಡ್ದು ಪರ ಊರಿಗೆ ಪೋಯೆರು. ನಾಲ್ ಕಾಸು ಕೈಟ್ ಬತ್ತಿಯೇರು. ಊರುಡು ಮಲಮಲ್ಲ ಇಲ್ಲಿ ಕಟ್ಟಿಯೇರು. ಇಲ್ಲದೊಲ ಐತಿ ದೈವದ್ನು ಪಿದಾಯಿ ಕನತ್ತೇರು. ಜಾಲಡು ಮಲ್ಲ ಗುಂಡೊಲೆನ ಕಟ್ಟಿಯೇರು. ಬೊಳ್ಳಿ ಬಂಗಾರು ಕಂಚಿ ಪಂಡದು ದೈವದ ಚಿತ್ರ ವಿಚಿತ್ರ ಮುಖಮೂರ್ತಿ ಮಲ್ತೇರು. ಕೈಟ್ ಪತ್ರ ನಾನಾ ಆಯುಧಲೆನ್ ಸಾನೋಡ್ ದಿಯೇರು. ಗುಡ್ಡೆದ ಕಾಟು ಪೂತ ಬದಲು ಮಲ್ಲಿಗೆದ ಕಮ್ಮನೇನ್ ಬರ್ಪಯೇರು. ನೇಮದ ವಿಚಾರಕ್ಕೆ ಬತ್ತಂಡ ಬೊಳ್ಳಿ ಬಂಗಾರದ ಅಣಿ, ನಾನಾ ಬಗೆತ ಲೈಟಿಂಗ್, ಮೈಕ್, ಜೋಡು ವಾದ್ಯ, ಬ್ಯಾಂಡ್, ಅಂಚಿಡು ಬೆಡಿ ಮರ್ದ್ ಗರ್ನಾಲ್ದ ಅಬ್ಬರ. ರಡ್ಡು ಮೂಜಿ ಮೈಲಿ ಮುಟ್ಟ ಎರಿಗಿಲ ಜೆಪ್ಪರ್ನೆ ಇಜ್ಜಿ ಅಂಚಿನ ಶಬ್ದ. ಉಂದೆತ್ತ ಮಧ್ಯಡು ತೆಂಬರೆದ ಸೊರಕು ಬೆಲೆನೇ ಇಜ್ಜಿ. ಕೆಲವು ಕಡೆಟ್ಟು ಉಪಯೋಗ ಮಲ್ಪನಲ್ಲ ಕಡಿಮೆ ಆತಂಡೆ. ಇತ್ತೆದ ಜೋಕುಲೆಗಂತೂ ಈ ಬಗ್ಗೆ ಗೊತ್ತೇ ಇಜ್ಜಿ. ನಮ್ಮ ಜೀವನದ ರೀತಿ ನೀತಿ ಬದಲಾತಂಡೆ. ವನಸು ತಿನಸು ಸಾಧಾರಣದ ಬಾಯಿ ಪತ್ತುಜಿ. ರೋಗ ರುಜಿನ ಜಾಸ್ತಿ ಆತಂಡೆ, ಆಯುಷ್ಯ ಕಡಿಮೆ ಆತಂಡೆ. ಅಂಚಾಂಡ ನಮ್ಮ ಒಲ್ಪ ಜಾರ್ದ ಪೂರಿಯ ಇಂಚ ಅವರೇ ಕಾರಣದಾನೆ. ನಮ್ಮ ಹಿರಿಯನ ಸಾಂಪ್ರದಾಯ ಸಂಸ್ಕೃತಿಲೇನು ಬುಡಿಯಾಂದು ತೋಜುಂಡು. ಈ ತಾಂಡಲ ಇನಿಕ್ಲ ದೈವ ಆವೇಶ ಆದ್ ಮಡಸ್ಥಾನ ಬೊಕ್ಕ ಗುತ್ತುನು ಲೆಪ್ಪುನ ಬುರ್ತುಜಿ.